ಓಕೆ ಕೋಡಿದ್ದು ಈ ವ್ಲಾಗ್ ನಾನು ಕಂಟಿನ್ಯೂ ಮಾಡ್ತಿದ್ದಿಲ್ಲ. ಸೊ ಎಂಕುಲಿತೆ ಪೋದಿಲ್ಲ ಇನ್ನು ಮೆರವಣಿಗೆ ಹಸ್ಬೆಂಡ್ ನಾನು ವ್ಲಾಗ್ ಮಲ್ ಬರವಂತೆ ಆ್ಯಕ್ಚುಲಿ ಮಲ್ತೇರ್ಲ ನಿಗಳ ಬಾದ್ದೇರು ಏರು ಈಜನೆ ಇಜ್ಜಿ. ಸೊ ಎಂಕುಲು ಇತ್ತೊಂಜಿ 5 ಗಂಟೆನಾಗ 4-5 ಗಂಟೆನಾಗ ಮೆರವಣಿಗೆ ಉಂಡು ಎಲ್ಲ ಬೆಳ್ಮಂದ ಜಾತ್ರೆ ಹಂಚಾದು. ಸೊ ಎಂಕುಲು ವರ್ಷಲ ಹೇಮಕ್ಕನ ಶಾಪ್ ಪೋಪ ಅಲ್ಪ ಪೀಲ್ ಡ್ಯಾನ್ಸ್ ಉಂಡು. ಸೊ ಮೆರವಣಿದೊಟ್ಟಿಗೆ ಪೀಲ್ ಡ್ಯಾನ್ಸ್ಲ ಪೋಪುಂಡು ಅಂಚಾದು ಅಕ್ಲ ಲೆಕ್ಕಡು ಜ್ಯೂಸ್ ಪೂರ ಕೊರ್ರೆಂಡು. ಸೊ ಅಂಚಾದ ಎಂಕುಲು ಏಪಲ ಒಂಜಿ ಕಾರ್ಯಾಗ ಸೇರ್ವ. ಸೊ ಅಂಚನೆ ಈ ಸಲಿಲ ಪೋಂದುಲ್ಲ ಅಂಚ ಈ ಸಲ ಸ್ಪೆಷಲ್ ವ್ಯಕ್ತಿಯ ನಮ್ಮೊಟ್ಟಿಗೆ ಉಲ್ಲೇರು. ಸೊ ಚುಮ್ಮಿ ಬಟ್ ಟ್ಯಾಬ್ಲು ಅಂತ ಕಮ್ಮಿ ಉಂಡು ಆತೆ ಗೊತ್ತುಜ್ಜಿ ಟ್ಯಾಬ್ಲುದ ಏತು ಉಂಡು ಬಂದು ಬಾದಾಮ್ ಫ್ಲೇವರ್ ಜ್ಯೂಸ್ ಉಂಡು. ನಮ್ಮೊಂಜಿ ಸುರುಕು ಟೇಸ್ಟ್ ಮಾಡ್ತದೆ ನಮ್ಮೊಂಜಿ ಲಾಸ್ಟ್ ಒರಿಜಿನ್ ಸಿರಪ್ ಅರ್ಲಕನೆ ಸಿರಪ್ ಅರ್ಲಕನೆ ಗಾಡಿ ಮೆರವಣಿಗೆ ರೆಡಿ ಪುರಾಣ ಬೇರೆ ಡೆಕೋರೇಷನ್ ಇರ್ತದೆ. ಈಗೆಲ್ಲ ಮಲ್ಲ ಬಂದಿದೆ ಶಿವಣ್ಣಿ ಅಧ್ಯಕ್ಷ ಕೂಡ ಇಲ್ಲ ಈಗೆಲ್ಲ ಡೆಕೋರೇಟರ್. ಓಕೆ ಸರ್ போய் ರಿಕ್ಷಾ ಅಂತೂ ಮೆರವಣಿಗೆಗೆ ರೆಡಿ ಆತಂಡು ಅಪ್ಪ ಅಂತೂ ಮಿತ್ತಡ್ಕೊಳ್ದೇರು. ಸೊ ನಮ್ಮ ಮುಲ್ಪ ಜ್ಯೂಸು ಪೂರ ಪಾಡ್ದು ರೆಡಿ ಮಲ್ತೊಂದುಲ್ಲ ಮೆರವಣಿಗೆ ಸ್ಟಾರ್ಟ್ ಆಂಡು. ಜ್ಯೂಸ್ ಪೂರ ಕೊಡ್ತಾದು ಹೆಂಗುಲ ಮೆರವಣಿಗೆದೊಟ್ಟಿಗೆ ಮೆರವಣಿಗೆದ ಪಿರವಡೆ ಪೋಯ ಭಾರಿ ಶೊಕ್ಕು ಅಲಂಕಾರ ಮಲ್ದೆ ತಿತ್ತರ್ದು ಮಿತ್ತು ಮುಟ್ಟ ಏನ ಕೊಲ್ಲಿ ಏಯ್ ನೀವೇನಿಲ್ಲಿ ಬರ್ಬಾ ಹೆಂಗೆ ತಿಂಡಿದ್ದೀನಿ ಬರ್ಪಾ ತಿಂಡಿದಾದುಂಟು ತಿಂದಾನಾ ಬರ್ತೀನಿ ಬರೋ ಮುಂದತ ಬಂದಿ
ఆయన అనిపి అమ్మడ అయిన సర్ది పంటే అమ్మడ కూడా ದೇವಸ್ಥಾನಕ್ಕೆ ರೀಚ್ ಆಯ್ಲಕ್ಕನೆ ಮುಲ್ಪ ಸಜ್ಜಿಗೆ ಬಜ್ಜಿಲಿ ಮಾಲ್ಟ್ ಪೂರ ಇತ್ತಂಡು ಮಾತ ಪ್ರತಿಯೊಂದು ಭಕ್ತರಿಗ್ಲ ಮುಲ್ಪ ಬತ್ತಿನಕ್ಲೆಗ್ ತಿಂಡಿದ ವ್ಯವಸ್ಥೆ ಇತ್ತಂಡು ಸೊ ಎಂಗುಲು ತಿಂಡಿ ಪೂರ ತಿಂದು ಸೀದಾ ಇಲ್ಲಾಗ ಬತ್ತ ಈ ಬ್ಲಾಗ್ ನಾನು ಎಲ್ಲಿಗೆ ಕಂಟಿನ್ಯೂ ಮಲ್ತೊಂದುಲ್ಲ ಎಲ್ಲೆದ ಆ ಜಾತ್ರೆದ ಬ್ಲಾಗ್. ಹಾಯ್ ಮಾತಿಗೆ ನಮಸ್ಕಾರ. ಸೊ ಗಂಟೆ ಹತ್ರ ಎತ್ಕೋತಂಡೆ 5 ವರ್ಣ ಚುಮ್ಮಿ ಅವನು ಆಫ್ ಮಾಡಿ ಮಾರೈತೆ ಬಿಗ್ ಬಾಸ್ ಸೌಂಡ್ಗೆ ಏನೊಂದುಂಟು ಅಂತಿದ್ದೆ ವಿಡಿಯೋ ಸ್ಟಾರ್ಟ್ ಮಾಡ್ದೈತೆ ಈಗ ಆಫ್ ಅವಡೆ. ಸೊ ಒಂಚ ಇತ್ತೆಂಗಳು ಬಿದ್ದಾಡ್ದ ಬೆಳ್ಮನ್ ಜಾತ್ರೆ ಇನ್ನಿ ಫುಡ್ ಫೆಸ್ಟಿವಲ್ ನಮ್ಮಲ್ವ ಸೋ ಮೆನಿ ಐಟಮ್ಸ್ ಉಂಡು. ಕೋಡೆ ಮೆರವಣಿಗೆ ಹತ್ರ ತಿಳಿ ಜಾತ್ರೆ. ಸೊ ಒಂಚದು ನಾರ್ಮಲ್ ಏಪಲ ನಮ್ಮ ಬೆಳ್ಮನ್ ಅದ ಕೋಡನೆ ಪೂರ ಲೈಟಿಂಗ್ ಮಲ್ದೇರು ಬೆಳ್ಮನ್ ದೇವಸ್ಥಾನದ ಒಂಜಿ ಬಟ್ನ ಇಲ್ಲಲ್ಲಿ ಮಸ್ತ್ ಐಟಮ್ಸ್ ಇಪ್ಪುಂಡು. ನಾನು ಆಲ್ರೆಡಿ ವ್ಲಾಗ್ಸ್ ಪಾಡ್ದೆ ತಿಂಡಿದ. ಸೊ ಒಂಚ ಆಲ್ರೆಡಿ ವ್ಲಾಗ್ಸ್ ಪಾಡ್ದಿನ ನೇಡು ತುಂಬ ಪಾಡ್ದೆ ಏನ ಬಲ್ಲೆ ಎಂಬೆ ಯಾನ್ ಪಾತೆರ್ನಾಗ ಇಡೀ ಇಂದು ಏನ ಪಾತೇರು ಇತ್ತೆ ಮನೆ ಪೂಜೆ ಯಾನ್ ಅವೇ ಪಂಡ ಪೋಯಿ ವರ್ಷ ಬ್ಲಾಗ್ಸ್ ಪಾಡ್ದೆ ಏನ ಪೂರ ಇತ್ತನ್ ಬಂದು. ಸೊ ಅಂಚ ಇನ್ನಿಲ್ಲ ಈ ವರ್ಷ ಎಂಗುಲು ಪೋಂದುಲ್ಲ. ಈ ವರ್ಷ ಸ್ಪೆಷಲ್ ಗೆಸ್ಟ್ ಚುಮ್ಮಿಲ್ಲಲ್ಲ ಅಂಚ ಎಂಗುಲು ಹೇಮಕ್ಕನ ಸ್ಕೂಟಿಡು 4 ಜನ ಪೋಂದುಲ್ಲ ಇನ್ನಿದ್ದೆ ತೂಡು ಎಕಡ್ಲ ಪೋತಾ ಎಕಡು ಬೆಳ್ಮನ್ ಮುಟ್ಟ ಪೋಯಿ ನೀ ತಡೆ ಮುಟ್ಟ ಪೋಡು ಅಡೆ ಮುಟ್ಟ ಫುಲ್ಲ ಇಲ್ಲಿ ಪೋಯಿ ಮೇನ್ ರೋಡ್ ಎಷ್ಟು ಗಂಟೆಗೆ ಹೊರಡುದು ಓದವರು ಬಂದ ನಂತರ ಹೆಂಗಿನಿ ಅಕ್ಲು ಬರೋಡು ಅಕ್ಲು ಬತ್ತಿಯೋಗ ಹೋಪಿನ ಬಕ್ ಈತ್ ಬೇಕದ ಎಪಿದಣ್ಣಿ ಅಲ್ಲ ಅಲ್ಲ ಪಿದಡಂಗಿಲ್ಲ ಈತ್ ಬೇಕದ ಎಪಿದಣ್ಣಿ ಗಂಟೆ ತಂಡು 5:30 ಗಂಟೆ 5:30 5:30 ಈ ಸಂತ ತಿರುಗುಜಾರ ಮಧ್ಯಾಹ್ನ ಸಾಕಾಗುತ್ತೆ ಅಂಕ್ಲೆ ಗತ್ತಿಗೆ ನಕಲು ಬರ್ಪೆ ಬಿಕಾಸ್ ಈರಿಗೆ ಬರ್ಪುಜಾರ ಅಕ್ಲು ಪುರ ಅವೇ ಬರ್ಪೇರಿ ನೈಟ್ ಕೂಡ ಅಕ್ಲೊಟ್ಟು ಬರೋಣ ಹಂಗೆ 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 ನಾನು ಅತ್ತಿಗೆ ಫೋನ್ ಮಲ್ಪೆ ಅಕ್ಲು ಹತ್ತಿರ ನಮಗೆ ಇಂಕುಲು ನಡ್ತೊಂದೆ ಹೇಮಕ್ಕನ ಅಂಗಡಿ ಹಿಡ್ದು ಎಡೆಮುಟ್ಟ ನಡ್ತೊಂದೆ ಬರ್ತೀನಿ ನೀರು ಬಾಡ್ರೆ. ಸೊ ಚುಮ್ಮಿಗ್ಲ ಒಂಜಿ ನಡ್ತಿಲ ಕಾಪುಂಡು ನಡ್ತಿಲ ಕತ್ತು ಒಂಜಿ ತುಯ್ಲ ಕಾಪುಂಡು ಪಂಡು ಇಜ್ಜಿ ನಾನು ಬರ್ಪು ನೆಟ್ಟಿಜ್ಜಾಂಡು ఒక ಕಾಂಡಿರ್ದು ಇಂಚ ನೀರು ಪಾಡ್ತಿಚ್ಚಿರಿಗೆ ಮೇರೆ ಪುರ್ಸೊತ್ತಿಚ್ಚಿನಿ ಜಾತ್ರೆ ಐತೆ. ಸೊ ಬಾಡಿಗೆಂಡು ಒಂಚದು ಏನು ಬತ್ತೆ ಉಯ್ ನೀರು ಪಾಡ್ದು ಬೊಕ್ಕ ಎಂಗ್ಲು ಈ ಅಂಚಿದ ಬೊಕ್ಕೊಂಜಿ ಸಾದಿಡು ಅಲ್ಪ ಉಂತುವ ಬೊಕ್ಕ ಹೇಮಕ್ಕ ಪಿಕಪ್ ಮಲ್ಪುವೆರು ಸ್ಕೂಟಿ ಹಿಡ್ದು ಪೋಪಿನಿ. ఏనా చెప్పాల్సండి బుక్ నడపేరు అంతారా ಓಕೆ ಇನ್ನು ನೀರು ಬರ್ತೊಂದಿಲ್ಲ ಪೈಪು ಪೈಪು ರೋಲು ಮಟ್ಟ ಬುಡು ಬುಡು ಮಕ್ಕಳೆಲ್ಲ ಮಲ್ಪೋದು దాది దాదేనా దాదమంతి నీరు ఉంగుతున్న తుయినా ನೀರು ಪಾಡ್ಲಕ್ಕನೆ ಹೇಮಕ್ಕ ಫೋನ್ ಮಲ್ತೆ ಯಾರು ಬತ್ತೆ ಪಿಕಪ್ ಮಲ್ತೇರು. ಸೊ ಫೈನಲಿ ಎಂಗುಲು ಫುಡ್ ಫೆಸ್ಟ್ ಉಂತಂತೆ. ಸೊ ಅಡೆ ಪೋದಿತ್ತ ಫುಡ್ ಫೆಸ್ಟ್ ಫ್ರೀ
ಬೇಳ್ಮನ್ ಜಾತ್ರೆದ ದಿನ ತಾನಿ ಮಾತಾ ಭಕ್ತರೆಗ್ಲ ಬಯ್ಯಾಡ್ ತಿಂಡಿದ ವ್ಯವಸ್ಥೆ ಮಲ್ಪುವೆರ್ ಒಂಜಿ ಭಟ್ರ್. ಸೊ ಸುಮಾರು ಬಗೆ ಐಟಮ್ ಉಂಡು. ಮಸಾಲೆ ದೋಸೆ, ಗೋಲಿ ಬಜೆ, ಸೇವ್ ಪೂರಿ, ರುಮಾಲ್ ರೊಟ್ಟಿ, ಪಲಾವು, ಕರ್ಡ್ ರೈಸ್, ಬೊಕ್ಕ ಚಾಂಡ ಚಾ, ಕಾಫಿ ಅಂಡ ಕಾಫಿ ಸುಮಾರು ಬಗೆ ಐಟಮ್ ಮಲ್ಪುವೆರ್. ಆರು ವರ್ಷವಿಡೀ ಬೆಂದಿನ ಕಾಸನ ದೀದು ಭಕ್ತರಿಗೆ ಉಣಸ್ಪಾಂಡ ಒಂಜಿ ಸೇವೆ ಉಂಡತೆ ಅವು ಮಾಮಲ್ಲ ಸೇವೆ. ಸೊ ಫೈನಲಿ ಎಂಕ್ಲೆಗ್ಲ ತಿಂಡಿ ತಿಗ್ದಂಡು ಸೊ ತಿನ್ನೊಂದುಲ್ಲ. ವರ್ಷಲ ಜನ ಜಾಸ್ತಿ ಆಂದಿ ಪೋಪೆರ್ ದಯಪಂಡ ಕೆಲವೆರಿಗೆ ಮುಲ್ತ ಒಂಜಿ ತಿಂಡಿದ ಪೂರ ಬಗ್ಗೆ ಗೊತ್ತುಜ್ಜಿ ತಿಂಡಿ ಕೊರ್ಪೇರು ಪಂಡ್. ಸೊ ಪೋಯಿ ವರ್ಷ ಹಿಡ್ದಲ ಈ ವರ್ಷ ಮಸ್ತ್ ಜಾಸ್ತಿ ಜನ ಇತ್ತೇರು. ಸೊ ಫೈನಲಿ ನಲ್ಲಾತಾರಿಗೆ ದೇವರು ಆರೋಗ್ಯ ಭಾಗ್ಯ ಕೊರಾಡು ನಲ್ಲಾತು ಭಕ್ತರಿಗೆ ಅರ್ನ ಒಂಜಿ ಮುಖಾಂತರ ಒಂಜಿ ಅನ್ನದಾನದ ಸೇವೆ ಮಲ್ಪಡ್ಪಂಡು ನಮ್ಮ ಮಾತೆರ್ಲ ಮನಸ್ಪೂರ್ವಕವಾದ ಹಾರೈಸಾಗ. ಅಲ್ಪರ್ದು ಸೀದಾ ನಮ್ಮ ತಿಂಡಿ ಪೂರ ತಿಂದಾದು ಜಾತ್ರೆದಾಡೆ ಬತ್ತ. ಜಾತ್ರೆದ ಅಲ್ಪ ಬನ್ನಾಗ ಗಹನ್ಗೆ ಆ ಟ್ವಿಸ್ಟರ್ ತೂದು ಲೋಕ ಇಜ್ಜಿ. ಸೊ ಟ್ವಿಸ್ಟರ್ ಬೋರ್ಡ್ ಪಂಡೆ ಸೊ ಅಂಚದ ಟ್ವಿಸ್ಟರ್ ತೆತ್ಕೊಡಿಯೆ ಅತ್ತಿಗೆ ನಾಕಲ್ನ ರಿಕ್ಷಾಡೆ ಬತ್ತೀನಿ. ಅತ್ತಿಗೆ ನಾಕುಲ್ಲ ಎದುರು ಏನನ ಪರ್ಚೇಸ್ ಮಲ್ತೊಂದುಲ್ಲೇರು. ಹಾಯ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಸಂಡೇದ ಬ್ಲಾಗ್. ಸೊ ಚುಮ್ಮಿ ಇನಿ ಲಾಸ್ಟ್ ಡೇ ಎಲ್ಲ ಪೋಪಲ್ ಕಾಂಡೆ ಹಂಚಾದ ಸ್ಪೆಷಲ್ ದಾಲಜ್ಜಿ ಅಮ್ಮನ ಪೊಡಿ ಉಂಡು ಕೋರಿ ಸುಕ್ಕ ಮಲ್ಪುಗ ಒಕ್ಕ ಟೊಮೆಟೊ ಸಾರು ಮಲ್ಪುಗ ಅಂದು ಮಂಡ್ಯಡ್ ಉಂಡು. ಸೊ ಅಂಚದು ನುಪ್ಪು ಕುಕ್ಕಡ್ದಿತ್ತೆ ಕೋರಿ ನನ ಬತ್ತದಾವಡು ಎನ್ನ ಹಸ್ಬೆಂಡ್ ಇತ್ತೆ ಕನಪೆ ಪಂಡೇರು ಪಂತಿಜೇರು ಕನಪೆ ಅಂದು ಕನವೇರು ನಾನು ಪಂಡೆ ಕೋರಿ ಕನಲ್ಲೆಂದು ಕನವೇರು. ಸೊ ನಮ್ಮ ಚುಮ್ಮಿ ಏನ ಮಲ್ತೊಂದುಲ್ಲ ತುಕ ಚುಮ್ಮಿ ಬುರೋಂದಲ್. ಹಾಯ್ ಗುಡ್ ಮಾರ್ನಿಂಗ್. ಹೆಂಗಾಯ್ತು ರೀಲ್ಸ್ ಎಲ್ಲ ರೆಡಿ ಆಯ್ತಾ? ರೀಲ್ಸ್ ಫುಲ್ ಸೆಟ್. ನನ್ನ ಮಗ ನೋಡಿ ಬರಿತಾ ಇದ್ದಾನೆ ಮೇನು ಎನ್ನ ಮುರಾನಿಂಚರಾಗ ಅಂದುವೆ ಬರೆಲ್ಲ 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 ಅಂತ ಅದಾ ಹಾಂ ಇನ್ನಿ ಕಂಪ್ಲೀಟ್ ಹುಡುಗ ಹನ ಹಾಂ ಓಕೆ ಫುಲ್ಲು ಟಯರ್ಡ್ ಆತು ನಿತ್ತೆ ಒಂಜಿ ರಡ್ಡು ರೀಲ್ಸ್ ಪ್ರಾಕ್ಟೀಸ್ ಮಲ್ತಾ ತೋಡು ಅವೇನು ಏಪ ಮಲ್ಪುನೊಂದು ಗೊತ್ತು ಜಂಕ್ ಅಲ್ಲಿ ಪೋಡು ತುಂಬ ಮಲ್ಪೊಡುಂದು ಆ್ಯಕ್ಚುಲಿ ಯಾನು ಬಂಡೆ ಬಟ್ ಯಾನು ಬಂಡೆ ಇನ್ನು ಬೈಯಾಗೆ ಮಲ್ಪುಗ ರಡ್ಲ ಕಂಪ್ಲೀಟ್ ಮಲ್ಪುಗ ಅಂದೆ ಎಲ್ಲ ಕಾಂಡೆ ಅಲ್ಲಿ ಮಂಟೆ ಪೋಪಲ್ಲು ಅಂಚ ಕುಂಟೊಂದು ಕೋಡೆದ ಕೋಡೆ ಎಂಗುಲು ಬನ್ನಾಗ 11 ಗಂಟೆ ರಾತ್ರಿ ಆಯ್ತನು. ಸೊ ಯಾನು ಸಂತೆಡ್ ಚಪ್ಪಲ್ ದೈತೆ ಯಾನು ತೋಚ್ಬಾರ್ದು ನೆನಿಕ್ಲಿಗೆ ಒಂದು ಚಪ್ಪಲ್ ಒಂದು ಚಪ್ಪಲ್ 200 ರೂಪಾಯಿದ ಚಪ್ಪಲ್ ಏತು ಶೋಕುನು ಗೊತ್ತುಂಡೆ ತುಲೆ ಎತ್ತು ಶೋಕುನು ಗೊತ್ತುಂಡೆ ತುಲೆ ಹೆಂಗೆ ಇಷ್ಟ ಅನ್ನು ಸುಮಾರು ಚಪ್ಪಲೊಂದು ಬೊಕ್ಕ ಒಂದುಲುಂಡು ಏನು ಗೊತ್ತಂದ್ರೆ ಹೀಟ್ಸ್ಲ ಉಂಡು ಮಸ್ತ್ ಅಂಚಾದೆ ಅಡಿಡ್ದಾದ ತುಚ್ಕೊಂಡು ಇಂದು ಮಾತ್ರ ಪೋಪುಂಡು ಮಾತ್ರ ತುಲೆ ಇಂದು ಮಾತ್ರ ಪೋಪುಂಡು ಆಂಡಲ್ಲ ಗಟ್ಟಿ ಉಂಡವು ಚುಮ್ಮಿಗ್ಲ ಸೇಮ್ ಚಪ್ಪಲ್ ಇಂಚಿನ ಗೆತ್ತೊಲ್ಲ ಪಂಡ್ಯಾನು ಮಸ್ತ್ ಪಂಡ್ಯಾನು ಗೆತ್ತುಂಡು ಒಂದು ಬೊಚ್ಚಿಂದೆ ಬೊಕ್ಕ ಅಲ್ಲಿ ಬೊಚ್ಚಿಂದು ಪಂಡ ಬೊಕ್ಕ ಏನು ಪಾಡುನೇಜಿ ಅದಕ್ಕೋಸ್ಕರ ಏನು ಗೆತ್ತುಂಡಿಜಿ ಮಸ್ತ್ ಕೆಬಿತ ಬೋಡೋಣ ಕೆಬಿತ ಗೆತ್ತೊಂಡು ಬಿಡ ದಾಲ ಬೊಚ್ಚಿಂದೆ ಹಠ ಮಲ್ತುಲು. ಸೊ ಅಂಚದು ಯಾನು ಹೆಂಗೊಂದು ಚಪ್ಪಲ್ ಗೆತ್ತೊಂದು ಬತ್ತೆ ಆತೆ ಹಬ್ಬ ಶೋಕುಂಡು ಮಾತ್ರ ಹೆಂಗೆ ಇಷ್ಟ ಅಂಡ 200 ರೂಪಾಯಿಗೆ ವರ್ತುಂದು ಪನೋಲಿ ಅಮ್ಮ ದೇವರ ಇತ್ತೆ ಕಾರ್ ಬೋಲಿದ್ವೆ ನಾನೇ ಇದು ಶೋಕೊಂಡು ಚಪ್ಪಲ್ದಲ್ಲಿ ಹೀಳ್ಸಲೆ ಅಡಿಟ್ಟು ಆದೊಂಡು ಪುಣ್ಯಾತ್ಮ ಎನ್ನ ಮಗೆ ಒಂಜಿ ರೌಂಡ್ ಕಾಂಡಿ ಬ್ರಷ್ ಮಲ್ಪನಾಗ ಅವರ ಪಾಡ ಒಂದು ಬತ್ತೆ. ಓಕೆ ವಾಷಿಂಗ್ ಮಿಷಿನ್ ಕುಂಟು ಬಾರ್ದೆ ಕಾಂಡೆ ಒಂದೊಂಜಿ ಕೋಡೆ ರಾತ್ರಿ ದಿಂಚ ಮೂಲೆ ಎತ್ತನು ಅಂಚದು ಇನ್ನೊಂಜಿ 1 ಗಂಟೆದ ದೊಂಬು ಪೂರ್ಣ ಬೊಕ್ಕ ನೀನು ಗೆತ್ತದ ಏನು ಪಾಡೋಲೆ ತಪಂಡು ಮಿಷಿನ್ ಡೇ ಉಂಡು ಕುಂಟು ಹಾಂ ಗೊತ್ತುಜ್ ಬಾಬಾ ಬಲ ಬಲ ಯಾನ್ ಚಪ್ಪಲ್ ತೋಚ್ ಪಾಯಿನಿ ತುಕ ಈ ಪಾಡಿಗೆ ಅವರ ಅತ್ತದ್ದು ತೂಲ ಅವರ ಪಾಡಿಗೆ ಅವರ ಪಾಡಪ್ಪೆ ಪಾಡು ಆ ಪಾಡು ಪಾಡು ಅರೆ ಟೈಟ್ ಇಜ್ಜಿ ತುಲ ये शोकुन चप्पल कोनो ही यान गे तो अमूल कोनो दे ये शोक तो चुमी कार निन्ना अरे अरे ನೀನೆಂತ ದಾರಿ ಎತ್ಕೊಂಡೋಗ
ಈ ಒಂಜಿ ಇಡ್ ಬೆಳ್ಮನ್ ಬತ್ತಿನ ಕೊಂಜಿ ಗುರುತು ಚಿನ್ನ ಟೈಟ್ ಇಜ್ಜಿ ನಾಟಕ ನಿಮ್ಮನ್ ಪುನಾಲ್ ಅದ ನಿನ್ನಾಂಡ ನಾಟಕ ಮಲ್ತದ್ದು ಬರಲ್ಲ